ಕೀರ್ತಿನ ಪಡೆಪೆನ ಅಂಚನೆ ಸತ್ಯ ಧರ್ಮ ನ್ಯಾಯ ನೀತಿಡು ಕಟ್ಟಮಾರ್ದರಸು ಚಂದ್ರಯ್ಯ ಬಲ್ಲಾಳಿ ಬಾರಿ ಪೊರ್ಲುಡು ಮೇಗುಂದುಲ್ಲೆ ಓಲಗ ಚಾವಡು ಪ್ರವೇಶ ಮಲ್ಪುನಗ ಪುರ ಜಯಘೋಷ ಮಲ್ತೊಂದುಲ್ಲೇರು ಚಂದ್ರಯ್ಯ ಬಲ್ಲಾಳಿಗೆ ಜಯಾವಡು ಜೈನ ಮನತದ ಪುಟ್ಟಯ್ಯಾನ್ ಎನ್ನ ಅಪ್ಪಾಜಿರ್ದು ಎನ್ನ ಅಧಿಕಾರ ಎಂಕ್ ಬತ್ತುಂಡು ಪೊರ್ಲುಡು ಆಡಳಿತ ಮಲ್ತೊಂದುಲ್ಲೆ ಆಂಡ ಅರಸು ಬಂಡ ಯಾರಂದು ಒಂಜಿ ಯಜಮಾನಗ್ ಪ್ರೋತ್ಸಾಹ ಕೊರ್ಪುಣ ಏತೋ ನಮ್ಮ ಜನಕ್ಕೂ ಪ್ರಜೆಕ್ಕೂ ಉಳ್ಳೇರು ಅಕ್ಲ ಪ್ರೋತ್ಸಾಹ ಇಜ್ಜಿಂದಾಂಡ ನಮ್ಮ ಅರಸು ದಾಲತ್ತು ಇನ್ನು ಈ ಚಾವಡಿಗೆ ಬರಡುಂದಾಂಡ ಪ್ರೋತ್ಸಾಹ ಕೊರ್ನೆಡೆ ಈ ಅರಸು ಚಾವಡಿಗೆ ಬತ್ತೆ ಇದ್ದಿನಲ್ಲಿ ಈ ರಾಜ ಚಾವಡಿಗೆ ಬರೆಯರುತ್ತಿಲ್ಲ ಅಪ್ಪ ಬೋಡೆ ಲೆಕ್ಕ ಪ್ರೋತ್ಸಾಹ ಕೊರ್ಪು ನಾವು ನಮ್ಮ ಪ್ರಜೆಕ್ಕಳು ದೇವರ ಲೆಕ್ಕತ್ರ ಮನಸ್ಸು ದಕ್ಲಿ ಇಂಚಿನಾಡೆ ಬಲ್ಲೆ ಇಂಚಿನಾಡೆ ಮಲ್ಪುಲೆ ಇಂಚಿನ ಕಾರ್ಯ ಮಲ್ಪುಲೆ ಬಣ್ಣಗ ಏತ್ ಬೇಗ ಒಂಜಿ ಕೈ ಆಂಡ ಕೈ ರಡ್ಡು ಕೈ ಆಂಡ ಚಪ್ಪಲೆ ಬಟ್ಟುದು ಬತ್ತದು ಅಕ್ಲು ಈಗ ಎದುಕೊಂಡೇರಿ ಸ್ವಾಗತಿಸಾದೇರಿ ಅಪ್ಪಗ ನಿಂದರ್ದು ಮಲ್ಲ ನೆಮ್ಮದಿ ಬೋಡ ರಾಜ ಚಾವಡಿ ನೆಮ್ಮದಿ ಉಳ್ಳೆ ಏರೆ ನನ್ನ ತೀರ ಬತ್ತೀನಿ. ನಿನ್ನ ಉರ್ಕುದ ಬೂಚಿ ದಕ್ಕದು ಹೋತುಂಡ ಪರಕೆ ಬಾಕಿ ಉಂಡುನ ಎಂಕಲ ಉಲ್ಲಾಸ ಹಿಡ್ದು ಬರ್ತದೆ. ಉಲ್ಲಾಸ ಉಲ್ಲಾಸ ನಲ್ತು ಉಲ್ಲಾಸ ನಾನೇನಕ್ಲೆ ಉಲ್ಲಾಸ ಹಾ ಕೈಲು ಮುಗಿತಂಡ ಎಂಚ ಕೈಲು ಮುಗಿತಂಡ ನಿಕ್ಲೆ ಏರಿಯ ಪಾತ್ರೆ ಅಲ್ಪದನೆ ಕೈಲಾಯವು ಕೈ ಮುಗಿತ್ತೊಂದ ಅವು ಒಂಜಾಂಡ ಕೈ ಒಂದು ರಡ್ಡು ಒಟ್ಟಿಗೆ ಸೇರಿನ ಕೈ. ಎಂಕ್ಲೆ ಮಂಡೆಂಡು ರಡ್ಡೊಟ್ಟು ಸೇರ್ನ ಕೈಲು. ಬೆಂದ್ರಿಗೆ ಸೂಬಾಡ್ನಾಗ ಬೆಂದ್ರಿಗೆ ಸೂಬಾಡ್ ಬರ ದಿಕ್ಕೆಲೆ ಸೂಬಾಡ್ ಬರ. ಎಂಕಲದ್ದು ದಿಕ್ಕೆಲು ಸುವರ್ಣ ಅಂದ ತಮ್ಮ. ದಿಕ್ಕೆಲಿಗೆ ಸೂಬಾಡಿ ಬೆಂದ್ರಿಗೆ ಹತ್ತಿ ಅಂಚ ಅಂಚಾರ ಕೈ ಮುಗಿತ್ತೊಂಡ. ಏನು ತೂವಾಡು ಹಾ. ಇಡ ಪಾತೆ ಹಿಡುಂದು ಹಾ. ಇಡ ಮಟ್ಟ ಬರಂದು ಹೊತ್ತು ನಂಗೆ. ಏ ಪರೊಂದು ಬರ್ರ ಬಲ್ಯ ಅಂಚ ಹಾಳು ಬುದ್ಧಿ ಮಲ್ಪಡ ಸರಿ ಬೋಡು ಪಂಚನ ಬರ್ಪಿ ಪಾರೊಂದು ಬತ್ತ. ಪಾರೊಂದು ಬತ್ತ. ಹಾ, ಈ ಪಾರೊಂದು. ಬಿಡಿಗಾಡಿ ಟೆನ್ಷನ್ ಅನ್ಪಣ್ಣ. ಗಡಿ ಬಿಡಿಟ್ಟಿ. ಏರ್ ಬೀಡಿ ಕಟ್ಟಿ ಬೀಡೇರಿ. ನಿನ್ನ ಅಮ್ಮೆ ನಾಗಪ್ಪಿ ಆ? ಹೆಚ್ಚಿನ ಓ ಅದೇ. ಗಡಿ ಬಿಡಿ ಗಡಿ ಬಿಡಿ. ಅಮಾಸಾರೋಡ್ ಎಂಚಿನ ಎಂಕೆ ಗೊತ್ತ. ಅಂಚಾರ ಸುಲ ಹಾ. ಎಂಕಲ್ ಗಡಿ ಬಿಟ್ಟಿಟ್ಟು ಬಂದಾಗ ಹಾ. ಎರಡು ಓ ಜನಪಾನ ಒಂದು ಅಲ್ಪ ಏತೋ ಜನಪಾನ ಅಂತೀರಿ. ಏರಿ ಇರಾಗ ಜೈಲಾವಾಡಿ. ಗೋಸ್ ಗೋಸ್. ಇಂಬಿಯಂಜಿ ಪಣಿಯರ ಇಂಬಿಯಂಜಿ ಪಣಿಯರ. ಅವ್ ಗೋಸ್ ವಾಡೇರ್. ಜಯವಾಡಿ. ಹಾ, ಜಯ. ಜಯ ಘೋಷ. ಜಯ ಘೋಷ ಪಾಡು ಅಂತೀರಿ. ಹಾ. ಬೊಕ್ಕಲ ಪಾನು ಅಂತೀರಿ. ಬಾಕಿ ದಾಖಲು ಪನ್ಪುನ್ ಇರೆಗ್ ಸರಿಜ್ಜಿಗೆ. ಯಾನು ಮುಂದೆ ಮರಲೇ ರಕ ತಿರ್ಗೊಂದುಲ್ಲೆ. ಈ ಸರಿ ಸಮಾಯಿಸಿಗೆ. ಎಂಕ್ ಸರಿ ಸಮಾನ ಏರ್ಲಜ್ಜಿ. ಹಾ. ಆಕಾಶಗೆ ಆಕಾಶನೇ ಸಾಕು. ಕಡಲಿಗೆ ಕಡಲಿಗೆ ಮನಲಿ ಸಾಕು ಪಟ್ಟ. ಬಾಸೆ ಜನಯ್ಯ. ನಿಮಗೆ ಗೊತ್ತೇದಾನ. ಕಡಲಿಗೆ ಕಡಲೇ ಸಮ ಕಟ್ಟೆ ಮಾಡ್ದರಸು ಚಂದ್ರಯ್ಯ ಬಲ್ಲಾಳಿಗೆ ಚಂದ್ರಯ್ಯ ಬಲ್ಲಾಳೆ ಸಮ. ಈರ ಸಮ ಆರತಿ. ಎಂಕೆ ಸಮ ಅಂತ ಪಂಡೆ. ಈರೇನೋ. ಅಂಚ ಅರಸುಲ. ಆತ ಸುಲ ಬಾಕಿದ ಒಂಜಿ ಎಡ್ಡೆ ಜನ ಬಂಡು. ದಾದಾ. ಇರ್ನ ಮನಸ್ಸಾವ್ಗೆ. ಎಲ್ಲ ಅಮ್ಮನ ಸಾವಲ್ ಪೆರಿಯ ಬರ್ಪಣ. ಅಂಚತ್ತು. ಎಲ್ಲ ಕುಟುಂಬದ ಏನ. ಅಂಚತ್ತು. ಬುಕ್ಕ. ಇರ್ನ ಮನಸ್ಸು. ಎನ್ನ ಮನಸ್ಸು ಆವು. ಅಂಚ. ವಿಶಾಲವಾಯಿ ನಾವು. ವಿಶಾಲವಾದ ಮನೋಧರ್ಮ. ಏತಿಲ ಪಂಡ ಏತಿಲ ಇರಕ್ಕೇನು. ಕೇಳೊಳ್ಳಿ. ಅಂಚ ಅರಸುಲ ಈರ್ ಬಂತಿದಾರ ಅಂಕಲಡ. ಹಾ. ಸೋಮವಾರ ಬಲ್ಲಿ. ಅಂಗಾರ ಅವಡುಂದ. ಅವು ಅಂಚಿ. ಸೋಮಾರ್ಯಾರ ಬಲ್ಲಿ. ಹಾ ಬೊಕಂಜಿ ಬಂತಾರೆ. ಆ. ಅಲೆಮಾರ್ರ ಬಲ್ಲಿ. ಕೊಜಪ್ಪ ಮಾರುಡುಂದ ಅಲೆಮಾರ್ಯಾರ ಬಲ್ಲಿ ತಿರುಗಾಡಿ ಲೆಕ್ಕಾರ ಬಲ್ಲಿ. ಅಂಚ ಈರು ಪಂಡಿಲಕ್ಕನೆ ಓ ಆಯೆ ಮುರಾಣರ. ಏ ಪಲ ಬಂದಿತ್ತಾರತ ಬೆಂದುರುಡುದಿಲ್ಲ ಬೆಂದುರುಡುದಿಲ್ಲ. ಈಗ ಬೇತ ತಿನ್ನರ ಜಾಗ ಇಚ್ಚೋಡು. ಅಪ್ಪಗ ಬಂತಿನತ್ತೆ. ಬೆಂದು ತಿಲ್ಲೆ. ಓ ದೇವರ ಬೆಂದದೆ ತಿಲ್ಲೆ ಮಾರ. ಯಾನ ದಿನಲ ಬೋತ ಅಲ್ಪನೆ ತಿನ್ಪುನಿ. ಯಾನ್ ಐಕ್ಯ. ದುಡಿ ದುನ್ನು ಮಹಾರಾಯ. ಅವು ದುಡಿ ತೊಂಡೆ. ದುಡಿ ದುನ್ನು ಮಹಾರಾಯ. ಅವು ಎಂಕ್ಲೆ ಗಂಧ ಜವನ್. ನಿಕ್ಲ ಸ್ವಂತ ಗಾಡು ಅಂತಲೇ ಸ್ವಂತ ಗಾಡು. ಒಂದು ಬಾಡಿಗೆ ದನ. ಅವತ್ತಿಯ ನಿಕ್ಲೇ ಬೆಂದದ್ದು ನಿಕ್ಲೇ ನಿಮ್ಮ ಮದಿಮೆ ಅದು ನಿಕ್ಲೆ ಬೆಂದದ್ದು ಬುಡವಿ ಜೋಕ್ಲೆ ಸಾಕ್ಲೆ ಸ್ವಂತ ಗಾಡು ಅಂತಲೇ ಹೊಂಟನೆ. ಮದ್ಮೆ ಆವಡೇನ ಜಿನಾಪುಜ. ಮದುವೆ ಆಯ್ಚಿಟ ಒಂಜಿ ಆನಂದ ಪನ್ಪುಜೇರಿ ಆ ಸೈತನ ಗ್ರಾಸ್ತೆ ಪನ್ಪುಜಿ ಕೆಲ ಸನ್ಯಾಸಿ ಪೇರು ಐಕದಾಯ್ತು ಅಂಪುನು ಕೆಲ ಸನ್ಯಾಸಿ ಅಪ್ಪಣ ನಿಕ್ಲ ಪೋಪರ ಹಾ. ಅಕ್ಲ ಬೋಡೈನಾದತ್ತು ಅಗ್ಲಗಿತ್ತಿನತ್ ಮರ್ಯಾದೆ ಎಂಕ್ ನಮಕ್ಕಿಂಚು ಗೊತ್ತುಂಡೆ ನಿಕ್ಲೇನು ತಿಕ್ಕಳೆ ಪೂರ ನಿಂಗುಜಾರ ಅಕ್ಲ ದಾಳ ತಿಂತುಜಾರ ಅಕ್ಕಲು ಮಲ್ತಿನ ಆತು ಪಣ್ಣ ಅವು ತ್ಯಾಗ ತ್ಯಾಗಮ್ಮ ತ್ಯಾಗ ತ್ಯಾಗ ಆ. ಪೂರ ಬುರ್ದು ಕುಲ್ಲು ಹಾ ಆ, ಬನ್ನಿ ಅಂಚ ರಸುಲೆ ಈರು ಪಂಡಿಲಕನೆ ಎಂಕಲಿ ಚಿಚ್ಚಿ ಮನ್ಪರ ಸುರು ಅಂತ ಓಲು ಕಂಡೋಡೆ ಚಿಚ್ಚಿ ಮಂತಿನ್ ಬೇಡ ಕಂಡೋಳು ಕೃಷಿ ಮಲ್ತ ಹಾ ಅವ್ವಿ ಆ. ಒಂಚೂರು ಗಟ್ಟಿ ಬಿಟ್ಟು ನಿನ್ನ ನಾಳೆಗೆ ಎಮ್ಮೆ ಕರ್ಕ ಸೈಪೋಡು ಅವು ಎಂತ ಈ ಬೇರೆ ಉಂಟಲ್ಲ. ಆ, ಅಂಚ ಅಂಚ ರಸುಲೆ ದಾದಮಂತ ಹಾ. ಸುರುಕು ಹಾ. ಎಂಕಲೊಂಜಿ ಈರ್ನಾಥ ಉದ್ದದ ಈರ್ನಾಥ ಗೆಲದ ಒಂಜಿ ಗುಂಡಿ ದತ್ತ ಹೌದಾನೆ ಎನ್ನಾತೇ ಆಗಲ್ಲ ಎನ್ನಾತೇ ಉದ್ದದ ಇರಗಿಂದೆ ಎಂಕ್ ಎಂಕ್ ಕನಾರ ಬೋಡ ಆ, ಕೊರ್ನ ಜಾಗೀರತ್ತಿ ಎಲ್ಲ ಜಾಕೆಟ್ ದಾಯಕ್ ಬೋಡಾದು. ಇರಣಿ ಎನ್ನದೆ ಎಂಕಲೊಂಜಿ ನೆತ್ತ ಉಂಡೆ ಪಾರದ ಕುರ್ಲೆ ನಡಿಯ ಕುರ್ಲೆ ನಡಿಯರ ಇರಗಿಂದ ಉಂಡೆ ಬಾರೆ ಎಂಕದಯ್ಯ ಉಂಡೆ ಬಾರೆ ಇದ ಕನೋರ್ ಕನಾರೆ ಕಾಯಿನ ಫಲ ಹಾ ಉಂಡೆ ಬಾರದ ಹಾ ಬಾರಮಲ್ಲ ಬಾರಮಲ್ಲಾಂಡು ಹಾ ಕೈಲು ಕರ್ಪಡು ನಂದೆ ಅಂತ ಕೈಲು ಕಡ್ಪ ಆಂಡ ಕೈಲು ಕಡ್ಪರೆ ರಾತ್ ಜಾವಡುಂದು ನಾನು ಅಂದಾಜು ಮಂತ ಎಂಕ್ಲು ಇದೇ ಕಂತು ಕೊರಡತ್ತ ಹಾ ಅಂಚ ರಸುಲೆ ಉಂಡೆ ಬಾರದೊಂಜಿ ಕುರ್ಲಾಂಡು ಬಾರಂಡು ಬಾರಿ ಪೊರ್ಲುಡು ಕೈಲಾತು ಅಪ್ಪ ಆಚು ಮಾತ್ರ ಹಾ. ಈತ ಎಣ್ಣನಾಗ ಹಾ. ಒಂಜಿ ಇದೆಗು ತೂಪ ಮಂತುಂಡೆ ಎಂಚ ಆ ಮೂಜೆಟದ ದೂಪೆ ಅವತ್ತಿ ಎಂಚಿನ ಬೂದು ಉಪ್ಪೆ ಮಾ ಅವೇ ಪೊಣ್ಯ ಪೊಣ್ಯ ಒಣ್ಣೆದ ಪೊಣ್ಯದ ಪೊಣ್ಯ ಏರ್ನ ಪುಣ್ಯ ಪೊಣ್ಯ ಮೇರ್ನ ಯಾ ಎಂಚ ಅಂಡಯೋ ಎಂಚ ಬಂಡ ನಿಕ್ ಅಂದಾಜ ಆಯ್ತಾ ದಾ ಯಾನ್ ಐಕ್ಯ ಪನ್ಪುಣಿಯ ಮಸರಂಪರಲ್ಲಿ ಇತ್ತೆ ಬೊನ್ಯ ಅಂತ ಪಂಡ್ಯಾನ ನಿನ್ನ ಅಮ್ಮೇರ್ನೇ ಪಂಡಿದ್ದಾಯೆ ಎಂಚವು ನಿನ್ನ ಅಮ್ಮೇರು ಕಾಡಿಗೂ ಪೋಪೇರು ಕಾಡಿಗೂ ಪೋದ ಅವೇ ತೋ ಬಜಾವು ಕನ್ಪೇರು ಎನ್ನ ಬಜಾವು ಕಂತದ್ದು ಪಾಡ್ವೇರು ಮೂಲು ಕಂಡಾಗ ಎನ್ನಮ್ಮೆ ನಿನ್ನ ಅಮ್ಮೇರತ್ತ ಅವಳು ಇತ್ತಿನ ದಾದಾನಲ್ಲ ಒರಿದಿನ ಇತ್ತಿನ ಅವೆಲ್ಲ ಕಂತ ಐಕೆ ಪಾಡೇರು ಹಾ. ನಿನ್ನ ಅಮ್ಮೇರೆ ಕಂತ ಪಾಡ್ನ ಹಾ ಇತ್ತ ಸೂಕೊರ್ಪುಣಿಯರು ಎನ್ನಮ್ಮೆ ಇತ್ತ ಬೊನ್ಯಾಯಿನಿಯರ್ನ ಎನ್ನಮ್ಮನೆ ಏ చెట్టు పోయిన తారಗೆ కురిది పోయిన కుంబుడ ఆయన దిక్కు సురుకే పంతోలే తమగ్గ ఆయన పంಡ ಅಂದಜ ಒಡೆ ಆನಮ್ಮನ ಮೇಲೆ ನಿಕ್ಕಲ ಮಂಡಜ್ಜ ಹಾ ನಿನ್ನಲ್ಪ ಅಮ್ಮ ಅಮ್ಮ ಈಲ ಪಣಪುಳ ತಪ್ಪು ಇಂಬೆ ಕೇಳಲ್ಲ ಹಾ ಹಾ. ಇತ್ತ ಅಮ್ಮ ನಂಚಿ ಬಿಡ್ಲಿ ಹಾ ಖಾಲಿ ಪೊಣ್ಯ ಮಾತ್ರ ಹಾ. ನಿಕ್ಕಲ ಪಾಯ್ ನಾವು ಮುಗಿಂಡು ಪೊಣ್ಯದಾಯ ಅವನು ಒಂದು ಮನ್ನದ ರಾಶಿ ಮಂತಿಂದ ಹಾ. ಕೇರಂಗದ ಬೂರು ನಟ್ರೆ ಇನ್ನಚ್ಚ ಬುರುಡೆ ಹಾ ದಿನ ಹೆಚ್ಚ ಬೂರುಂಡ ಫಲ ಜಾಸ್ತಿ ಬರ್ಪುನಿಗೆ ಹಾ. ಅಂಚ ಅರಸಿಲ ಕೇರಂಗದ ಬೂರಾಂಡೆ ಹಾ. ಅವುಂಡೆ ಬಾರಾಂಡೆ ಹಾ. ನಾನು ಅಂಚಿಂಚ ಅಂದ ಜನಪಗ ಈರಗೊಂಜಿ ಕುಕ್ಕು ಕಾರ್ಕುಂಬುಡದ ಬಿತ್ತು ವಾಡ್ಗನ್ನ ಕುಂಬುಡ ಕಡ್ತಿಜತ್ತ ಮುಂದೆ ಓಡೆ ಕಡ್ಪುಣ ಆತನತ್ತ ಎಂಚಿನ ಆತು ಬನ್ನಿ ನಾನು ಹಾ, ಆಯ್ತು. ಖಾಲಿ ಬೂರು ಮಾತ್ರ ಅಂಚ ಅರಸಿಲ ಇತ್ತು ಮಾತ ಅಂಡ ಬೊಕ್ಕಲ ಒಂಜಿ ಮುಲ್ಪ ದಿತ್ತಿನ ಯಾವುಂಡ ಹಾ. ಎಂಕಲೊಂಜಿ ಪಿದಯೂರ್ದ ಆಮೇರ್ದ ದಾದಾರ ವಿದೇಶಕ್ಕೆ ಪೋಯ್. ವಿದೇಶಕ್ಕೆ ಪೋಯ್. ವಿದೇಶಕ್ಕೆ ಪೋಯಣ. ಸಂಚಾರ ಭಯಂಕರ ವಿದೇಶದ ಬಣ್ಣದಲ್ಲ ರೋಗ ಬತ್ತೊಂದು ವೈದ್ಯ ಯವ್ವ, ಅವೇನು ಬರೋಣ ಎಂಕಲ್ ಇಂಚನೆ ಕಾರ್ ಇಂಚ ದೆಕ್ಕದೆ ಬರ್ಪು ಅತ್ತ ಅವ ಎಂಕಲ್ನ ಕ್ರಮ ಅತ್ತ ಆವ್ ಆವ್. ಅಂಚ ಅರಸುಲೆ ಪೋಯ ದಾದಕಂತೆ ಹಾ, ಸುರುಕು ತಾನೆಂಬೆ ಇಂಜಿನ ತಾನೆಂಬೆ ದಾಳಿಂಬೆ ತಾನೆಂಬೆ ದಾಳಿಂಬೆ ಆ ಅವೇ ದಾಳಿಂಬೆ ಅದು ದಾಳಿಂಬೆನೆ ಬನ್ನಿ ದಾಳಿಂಬೆ ಅಂದ್ ಬನ್ನತ್ತವು ದಾಳಿಂಬೆ ದಾಯ ಬಂಡೆ ಹಾ. ಅವಂತ ಮಲ್ಲ ಅವು ದಾನಂಬೆ ಇಲ್ಲ ದಾಳಿಂಬೆ ಈ ಮಲ್ಲ ಹಿಡಿದು ಜಿಲ್ಲಿನ ಮಾತ್ರ ದೂತು. ಆ ಪಂಡ ಅವು ಅಲ್ತ ಅತ್ತ ಅಲ್ಪದ ಮಾನ. ಅಂತ ವಿಶೇಷವಾದ ಪುತರು ಕೆಂಪುದ ಕೆಂಪುದ. ಪಿದೆರ್ದ ದಾಳಿಂಬೆ ಅದು. ಮೂಲುದಾದ ಪಚ್ಚೆದ ಪುನ ದಾಳಿಂಬೆ ಕೆಂಪುದಾನೆ ಆಪುನ್ ದಾಳಿಂಬೆ ದಾಳಿಂಬೆ ಆ ದಾಳಿಂಬೆ ಬೊಕ್ಕಂಜಿ ಕಂತಿದ್ದೆ ಮೂಸುಂಬೆ ಮಾರೆ ಇಂಡಿಯಾ ಮಾರೆ ಇತ್ತು ಜನ ಮಾರೆ ಈ ವಾಸನೆ ಅರ್ಪ ಗೋಪೆ ಅಂತ ಅಂದ ಈ ನಾಲ್ಕು ಅರ್ಧ ಜಾತಿ ಇದಾವೆ ಮೂಸುಂಬೆ ಬಣ್ಣ ಬೊಕ ಇಂಚಿ ಮೂಸುಂಬಿ ಆ ಅರೆಗಂದ ಚಿತ್ತುಪುಳಿ. ಜ ಚಿತ್ತುಬುಳಿ ಒಂಜಿ ಮೂಸುಂಬೆ ಬಣ್ಣಗ ನಿಕ್ಕ ಅರೆಗಂದ ಜ ನಿಕ್ಕಂದ ಜ. ವಿದೇಶ ಆಪುಜಮ್ಮ ಮೂಸುಂಬಿ ಆ ಮುಸುಂಬಿ ಅವೇ ಚಿತ್ತುಬುಳಿ ಚಿತ್ತುಬುಲಿ ಅವು ಮಲ್ಲಾಣ ಮೂಸುಂಬಿ ಅಂದ್ರೆ ಎಲ್ಲೆಲ್ಲ ಮೂಸುಂಬಿ ಸ್ವಲ್ಪ ಇನ್ನು ಗುರುಕುಲಿ ದಿಕ್ಕೊಡು ಯಾರು ಕೆತ್ತಗಂಡೆ ಮಾಡ್ತೇವೆ ಗಾಯ್ ಅಪ್ಪ ಗುರುಕುಲೇಬ್ರು ಅಂಚೆ ನೆರವಲ್ಲಪ್ಪ ಕಲ್ಪದರ ಇಂಚ ಕಲ್ಪದರ ತಾನು ಆರು ಕಲ್ಪದ್ದು ಓರು ಎತ್ತುದೇರಿತ್ತ ನಾನು ನಿಕ್ಲು ಅಡಿ ಜಾಗ ಎತ್ತಿಜ ಅಂಚ ಅರಸುಲೆ ಅವು ಪೂರ ಅಂಡ ಹಾ. ಓಲ ನಮಗ ಪೂಜಿ ಅರಸುಲೆ ಆಯಸಯ್ಯಡೆ ಅವನು ಮೂಜಿ ಕಂಡು ಮೂಜಿ ಬಗೆತ ಮಂತೆ ದಾದಾ ಅಂಚಿಡು ಬತ್ತ ನಡುಟ್ಲಾಗಿ ಇಂಚಿಡು ಬೋಲ ಎಂಚ ನಾನವರ ಪಣಿಗೆ ಅಂಚಿಡು ಬತ್ತ ನಡುಟ್ಲಾಗಿ ಇಂಚಿಡು ಬೋಲ ದಯ ಎಂಕೆ ಅಂಚಿಡು ಅಂತ ಭತ್ತ ಇಂಚಿಡು ರಾಗಿ ಇಂಚಿಡು ಜೋಳ ಸಾಬಾಸ್ ಆಯ್ ಬೇತೆ ಬಂಡೆ ಈ ಪುಟ್ಟ ನಕ್ಷತ್ರವಿಯ ಆಹಾ ಯಾನು ಬುಟ್ಟ ನಕ್ಷತ್ರ ಇತ್ತು ಜಾಂಪ ಗೆಲ್ಬಿಟ್ಟು ನಿನ್ನ ರಾಜ್ಯವು ಎನ್ನ ಪೊಯ್ಯದ ನಿನ್ನ ಬಗ ತೆನ್ಕಾಯ್ದೊಂಜಿ ಪಾತ್ರ ಉಂಡು ಎಂಚ ಆ ಮಾಸ್ತರ್ಗಳನ್ನು ಯಾಪಜಿ ಮಲ್ಲೆಗೆ ಚೊಲ್ಲುಂದವನಿ ಸೋಯಲ್ಲಂಗೆ ಕೇಕುಂದವನಿ ಸೋಯಬೇನ ಅದು ರಂಕಲ್ಲ ನಿಂಕಲ್ಲ ನಾಟಕ ಅರ್ಕ. ಅಂಚ ಅರಸುಲೆ ನಾನೊಂಜಿ ಈರೆಗ್ ಬೈಕ್ ಕಾಂಡಲ ಕೊರ್ಕಂದಿತ್ತ. ಇಂಚಿನ ಬೈಕ್ ಬೈಟ ಆಯಿನ ಬುಲೆನಾಲ ಕರ್ಕ ಕೊರ್ಕಂದಿತ್ತ. ಒಂಜಿ ಲಜ್ಜಿ ಬೈಕ್ ಸೈಯಡ ಓಂಡಲ ಬುಡ್ಕ ಬುಲೆಟ್ ಆಂಡಲ ಉಂಡ ಒಂಜಾಂಡಲ ಉಂಡ ಬುಲೆಟ್. ಬುಲೆಟ್ ಆಯಿನ ಸತ್ತುಲ ಇಜ್ಜಿ. ಒಂಜಿ ಲಜ್ಜಿ. ಅವು ಸೈಯಡ್ ಕಡೆ ಕಾಲದ ಕೆನಟಿಕ್ ದಾಂಡಲ ಆತೀರಿ. ಎಂಚ ಬಂಡ? ಕೆನಟಿಕ್. ಅವ ಚತ್ಯ ಕೈ ನೆಟ್ಟಿಡಲ್ಲ. ಕೈನಟ್ಟಿ ಅಂಚ ಅವು ಆಂಡ ಅವು ಬುಡ್ಕ ಬೊಕ್ಕದಾಯ್ತೊಂಡಿಯ. ಅಲ್ತ ಈಸ್ನೆಟ್ಟ ಇಡೆ ಮುಟ್ಟ ಬರ್ನಲ್ಲ ಒಂಜಾಂಡಲ ಬಾರು. ಅಂದ್ ದೂರದ ಇತ್ರ ವೆಡ್ಡ ಇತ್ರ ಅವಸರ ಟಾಪುಚಿ ಮುಳು. ಏ ಅವು ಕಂಡಳ ಆಪಿದೆ. ಕೇಳ್ತಾಯಿನ ಬಾರ್. ಬಾರು. ಬಾರ್. ಒಂಜಿ ಲಜ್ಜಿ. ಒಂಜಿ ಲಜ್ಜಿ. ಒಂಜಿ ಲಜ್ಜಿ. ನಿಕ್ಲು ಕೃಷಿ ಮಾಡ್ತಿ. ತುಂಬುದಾಗಲ ಒಂಜಿ ಪಾತಿರ ಮಂತಿರ ದಾದೋರ್ಸುಲೆವು. ಕೈ ಕೆಸರಾದ್ರೆ ಬಾಯಿ ಮೊಸರು. ಅವು ಬಕ್ಕ. ಕೈ ಕೆಸರಾದ್ರೆ ಬಾಯಿ ಮೊಸರು. ಏನಾಡ ಮುರಾನಿಕ್ಕೆ ಒಂದು ಜಾಲ್ಗ್ ಮಣ್ಣಗಂತ ಪಾಡು ಅಂತ ನೀರು ಪಾಡು ಅಂತ ಕೆಸರು ಮನ್ಪು ಪಂಡೆ ಕೈ ಪಾಡು ಬಂಡೆ ಬಾಯಿಗೆ ಪಾಡು ಬಂಡೆ ಎಂಚಿನ ಕೆಸರೇ ನಿಂಗಿನಿ ಮೊಸರು ಒಂಚೂರ್ಲ ಬೈ. ಇಜ್ಜಪ್ಪ ನಿಕ್ಲು ನಿಕ್ಲು. ಆಯ ದುಂಬರಿ ಮಂಡೆ ಭಯಂಕರ. ಪೆತ್ತದ ಪೇರು ಕೊರ್ಪುಜಿ ಬಂದು ಕೆರಂದೆಲ್ ಗೊಯ್ತೆಗೆ ಅಂಚನೆ ನಿಕ್ಲು ಪಾತಿರುವರತ್ತ. ಇಂದ ಕೃಷಿ ಮಲ್ಪೋಡು ಮಣ್ಣುಡು ಪೊರಂಬೋಡು ನಮ್ಮ ರಡ್ಡಿ ನಾಡುನು ಕಾಪುಣಂಚಿನ ಆ ರೈತೆ ಮಾತೆಲ್ಲ ನುಪ್ಪು ಕೊರ್ಪ ರೈತಾಗ ಕೈ ಮುಗಿಯೋಡು ಆಯ ಮಾತೆಲ್ಲ ನುಪ್ಪು ಕೊರ್ಪು ಜನ ದೇಶನ ಕಾಪುಣ ಯೋಧಿ ಅಕ್ಲೆ ರಡ್ಡಿ ಏಪಕ್ಲ ಏರ್ಲ ಮರಪ್ಪಾಡಿ. ಅಂಚ ಇದು ಕನವಡುಂದಿತ್ತೆ ಕನರ. ಅಂದೆ ಒಂಜಿ ಅರಸುನಾಡಿಗೆ ಬಣ್ಣಗ ಒಂಜಿ ದಾದ ಕನವಡುಂದು ಇಜ್ಜನಿಕ್ ಬಂಜಿನಾಗ್ಲ ಪೊಂಜಿನಾಗ್ಲ ಅಡೆ ಬಣ್ಣ ದಾದ ಕನವಡು. ಒಂಜಿ ತೊಟ್ಟಿಲ್ ಬತ್ತಮ್ಮನ ಪೆದ್ಪುಣದಂಬು ತೊಟ್ಟಿಲ. ಅಮಸರ ಆಪುಣತ್ತ. ಐಕ್ಕ ಜತ್ಯ ಕಾಯಿ ಓಡಿ ಓಡಿ ಪೋಪುಡು ಓಲೋಲ್ ನಾಡ್ದು ಓಲೋಲ್ ಬಂಗಾತಂದು ಆಯ್ ಬರ್ಪು ನಂಕಲ ಮಂಡಿ ಕೊರ್ತು. ಅಂಚನೆ ಅಂಚತ್ತು ಬಂಜಿನ ಪೊಂಜಿನಕ್ಲೆಗ್ ಚೀಪೆ ತಿನ್ಪಣ ಆಸೆ ಪುಂಡು. ಕುಕ್ಕು ಚಿಕ್ಕು ಪುಲಿ ಅವು ಒಂದು ಮಣ್ಣು ಮಣ್ಣಿ ತಿನ್ಪ. ಕೆಲವರು ತಿನ್ಪೇರ ಅವು ನಮಗ್ ಗೊತ್ತಾ. ಉಪ್ಪಾಡು ಅಂಚನೆ ಅಂಚನೆ ತೊಟ್ಲ ಬಾಲೆ ಬತ್ತೊಂದು ಪೋಣಗ ಅಡೆಯುದಾದ ಕುರುಡು. ತೊಟ್ಲೆ ಬಾಡೆ ಬತ್ತವನಗ ಒಂಜಿ ಬಡು ಬತ್ತೊಂಬೋಡು. ದಾಯಿ ದಾಯಿ ಜೋ ಕುಲ್ಲುಟಿ ಮನ್ಪು ರಡ್ಡ ರಡ್ಡ ಪುರು. ಓ ಭಾಷೆ ಗಟ್ಟಯ ಆಯತ್ತ ಪುರು ಬಾಲೆಗೆ ನೋಪುಣಿನ. ಎಲ್ಲ ಬಾಲೆ ಅಂಚತ್ತು ತೊಟ್ಲ ಬಾಲೆ ತೀರ ಪೋಣಗ ಬಾಲದ ಕೈಟ್ ಪಣವು ಓಡು. ಓ ಪಣವು ಪಣವು ಇತ್ತದ ಜೋಕ್ಲಿ ಇತ್ತದ ಜೋಕ್ಲಿ ಪಣವು ಪಣವು ಕೊರ್ನ ಬೊಕ್ಕ ಕೈಕ್ ದಿಕ್ಕುಜ ಓಲೋಲ್ ಗೋಪ ಬೊಕ್ಕ. ಅಂಚತ್ತ ಒಂದ್ ಸಂಪ್ರದಾಯ. ಅಂಚನೆ ಊರುಡು ಒಂಜಿ ಅರಸು ಇತ್ತು ನಾಂಡ ಅರಸುನ ಕೈತಾರ ಬಣ್ಣಗ ದಾದಾನ್ಲ ಬುಲೆಟ್ ಐನ ಫಲವಸ್ತುಲೇನು ಕೊನವಡು. ಇದೇ ಗಂಜಿ ಈ ಸರ್ತಿ ಕೊರಡು. ಇರೆಗು ಕೊರೋನಾ ಕೊರೋನಾ ಇಂದು ಕೀದ ಮುಟ್ಟಾತು. ಅಂಜದ್ದು ಕೊರ್ಕನ ಗುಂಡ ಕೊರ್ಕನ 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 ದಾನ ಕೊಣತಿಜಾರಿಯ ದಾನ ಕೊಣತಿ ದಾನ ಕೊಣತಿಜಾರ. ಕಾರಣ ಉಂಡು ಕಾರಣ ಉಂಡು. ದಾದ ಐತೆನಾ ಕಾಂತ ವೈದ್ಯ ಕಾಂತ ವೈದ್ಯ ನೀರಾಗಿ ಮಿತ್ತ ಗಂಡ ಕೊರ್ತು ಜರ ಆಯೆ ಮಿತ್ತ ಗಂಡದ ನೀರ್ ಮಾತ್ರ ಇಂಕಲ ಗಂಡ ಹುಟ್ಟಿ ಅವನಿಗೆ ಪಾತ್ರ ಸರಿ ಮಲ್ತೊಂಡ ಆಯೋರಿ ಧರ್ಮಿಷ್ಠಿ ಆಯೋರಿ ಸಜ್ಜನಶೀಲಿ ಆಯೋರಿ ಸಂಸ್ಕೃತವಂತಿ ಆ ಎಡ್ಡಂದ್ರೆ ನಿಕ್ಲೆಕ್ಕ ತಾಂತುದು ಕಲ್ಪನೆ ನಿಕ್ಲೆ. ಅಯ್ಯೋ ದೇವಾ. ಎಂಕಲು ತುಂಬು ಎಂಕಲು ತುಂಬು ಏನು ದಿತ್ತ ಅಂಚಿನ ತುಂಬೆಂಚೆತ್ತೆ ಒಂಜಿ ಬಣ್ಣಗ ಒಂಜಿ ಬಾರಿ ಸೋಕುಡು ಮರ್ಯಾದೆ ಕೊರ್ದು ದಾನ ಅಣ್ಣ ಪತ್ತರಿತ್ತೆ ಬಲೆ ಕುಲೆ ಬಲೆ ಕುಲ್ಲೆ ಬಲೆ ಚಾಪರ್ಕ ಪನಂತಿ ಅಂಡ ಇತ್ತೆಂಚ ಇತ್ತೆಂಚ ತಾನೆಂಬೆ ಈತ ದಿನ ಬತ್ತು ಬಾರಿ ಕೈ ತಟ್ಟಿ ಹೊತ್ತ ಮಂಡೆಗೂ ಕೂಡ ಕೈ. ನಿನ್ನ ಪುಟ್ಟ ನಮ್ಮಗಳಂಚನೆ ಅನ್ಪಣ ಶಿವರ ಇಲ್ಲ ಬೋದು ನಮ್ಮಗಳಂಚನೆ ಅನ್ಪಣ. ಯಾನ್ ಬಾವನ ಲಾಡಿ ಬುರ್ನಿ ಭಾವನಲ್ಲ ಭಾವನಲ್ಲ ತೂದು ಪಾತೆರು ನೀ ತಪ್ಪ ಕಂಪನಿ ಬನ್ನಿ. ಅಂಚಾರಸುಲೆ ಅಹಂಕಾರ ಮರಿ ಒಂದುಲ್ಲೆ ತಾಯಿ ಆಯೇ ಇಂಚಿಪ್ಪಗು ಮೂಲಿಜ್ಜಾಂಡಿ ಆಯೇ ತೆಂಕಾಯಿ ರಾಜ್ಯ ಪೋದಿತ್ತೆ ಕೇರಳ ಕೇರಳ. ಹಬ್ಬ ಕೇರಳ ರಾಜ್ಯ ಪಂಡ ಭಾರಿ ಒಂಜಿ ಮನಸ್ಸಿಗೆ ನೆಮ್ಮದಿ ಇಲ್ಲ ಕುಟುಂಬದಾಗಲಿ ಸತ್ಯ ಆ ಊರ್ದ ಅಭಿಮಾನ ದೇಶಾಭಿಮಾನ ಭಾಷಾಭಿಮಾನ ಅವಳು ರಮಾನಂದರ್ಲೇರಿ ಕೇರಳದ ನಿನ್ನ ಸಿದ್ಧಿ ಬೇರ ಫಲ ಏನವಳು ಬಿಡು. ಅಲ್ತ ಕೃಷ್ಣದೇವರ ಮಲ್ಲೆತ್ತಿ ಗೋಪಾಲಕೃಷ್ಣ ದೇವ ಅಂದು ಪೋಯಿಂದೆ ಪೋಯರೆ ಪೋತೆ ಪೋತಿ ಪಿರಬನ್ನಗ ಬಾರಿಗ ಕಾಲಿಗೈಟ್ ಬೈದ್ದಿ ಗೊತ್ತುಂಡೆ ನಮ್ಮ ಸ್ಕೂಟರ್ ಜಂತ್ರಿ ನಡಿ ಓ ಸ್ಕೂಟರ್ ಜಂತ್ರಿ ಓ ಏರು ಮೈಂದ ಅವನ್ ಚತ್ತಿಯ ಕುಂಟಾರ ತಂತ್ರಿ ಕೇರಳ ರಾಜ್ಯದ ಆಪೇಲ್ದಕಲ್ಲ ಬುಧರ್ ಬಾರಿ ಬಂಗ ಬಂಗ ಬುಡ್ಚಿ ಅಂಚ ಆರ್ನಡೆ ಪೋತು ದಾದ ಪಿರ ಬನ್ನಾಗ ಬಾರಿ ಕೈಟ್ ಬೈದ್ದಿ ಒಕ್ಕ ಒಂಜಿ ಕೈಟ್ ಬನ್ನಾಗ ಚುಂಗುಡಿ ಭೂತ ಗಂದಿ ಬಟ್ರಪ್ಪ ಯಾರು ಭೂತ ಈ ಭೂತ ಸೆಟ್ಲ ಅವು ಭೂತ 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 ಅವನು ಭೂತ ಪೊಣ್ಣು ಭೂತ ಮಂತ್ರ ಅಂತ್ರ ಮಂತ್ರ ದೇವತೆ ಮಂತ್ರ ದೇವತೆ ಮಂತ್ರ ದೇವತೆ ಪಣ ಪೊಣ್ಣು ಭೂತ ಪೊಣ್ಣು ಭೂತ ಕಾಣತಿ ಕಂಟಿನ ಎಂಕದಾಲ ಮಂಡೆ ತೆಜ್ಜ ದಾಲ ಮಂಡೆ ದಾಲ ಈ ರಿಪ್ಪುನಾಗ ಬೇತ ಭೂತ ಬೋಟ ಯಾರು ಭೂತ ಲೆಕ್ಕ ತೋಚಿನ ತುಂಬೊಂಜಿ ಪಾತರ ಅಂತಿದ್ದಾರ ರಾಜ ಪ್ರೇತಸ್ಯ ಪ್ರತ್ಯಕ್ಷ ಪ್ರತ್ಯಕ್ಷ ದೇವ ನೀರು ಬಂಡ ಎಂಚ ಈ ಊರುಡು ಮಲ್ಲ ಗೊಮ್ಮಟೇಶ್ವರ ಗೊಮ್ಮಟೆ ಓಲು ಕಾರಣ ಶ್ರವಣ ಬೆಳಗುದಾನ ಅರೇನ್ ಮಿತ್ತಿದಿತ್ತೇರತ್ತ ಈರು ಆರು ಮಿತ್ತು ತುತ್ತಾಯ್ತು ಜಂಡಗಳು ಯಾರು ತುತ್ತಾಯ್ತು ಉಂಡವ ಆತೆ ವ್ಯತ್ಯಾಸ ಹೆಚ್ಚಿನ ಅಂತ ಅರಸುಲ ಒಂಜಿ ಏರಡ ಇತ್ತೊಂಜಿ ಎಣ್ಣೆ ಒಂಜಿ ಎಡ್ಡೆ ಕಾರ್ಯ ಅವಡು ಎರಡಕ್ಕೆ ಏನಂದೆಂಗಲ್ ಪೋಪನ ಒವ್ವೇ ಒಂಜಿ ಕಾರ್ಯ ತುಂಬೋಪನ ಇಜ್ಜಿ. ಇಜ್ಜಿ ಅಪಗ ಒಂಜಿ ಕೇರಳ ರಾಜ್ಯ ಅಂತ ಆ ಒಂಜಿ ಮಂತ್ರದೇವತೆನ ಕಂತದ ಮೂಲು ನಮ್ಮದೇ ಪಂಡಾಡ ಈರು ಬಿಟ್ರೆ ಅಪನ ವಾಪುಚಿ ಎಂಕ್ಲೆಗ್ ಒಂಜಿ ನ್ಯಾಯ ಕೊರಡು ಅದು ನ್ಯಾಯ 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 ಕೊರಡು ಇಕ್ಲು ಪಾಲಿನ ಪಾತ್ರ ಸತ್ಯ ಒಂಜಿ ವೇಳೆ ಸುಳ್ಳು ನಾಡದ ಇಟಪ್ಪ ದಿಕ್ಕಪ್ಪ ನೀ ಕುಂತಿರ ಜಾಗೆ ಕೊರ್ನ ಏರಿಯಾ ಈರತ್ತಯ್ಯ ಬೇಲೆ ಕೊರ್ನ ಏರು ಈರತ್ತ ಸ್ವಾಮಿ ನಿಕ್ಕು ತುತ್ತೈತ ಕೊರ್ನ ಏರು ಏರು ಎರುವತ್ತು ಬೆತ್ತ ಮುಳಿ ಆಂದಾಯಿ ರಾಜకు ತೋಮಲ್ತನ ಓಲ ತತ್ತಯ್ಯ ಈತ ಸಮಯ ನಿಷ್ಠೆ ಬೆಂದೊಂದುಲ್ಲ ಆಂಡ ಈ ಕಟ್ಟ ಮಾಡು ಉಳ್ಳಾಂದೆ ಯಾರು ಎನ್ನಿದಿತ್ತೆ ಆಂಡ ಈ ಮೆಕ್ಲು ಬಣ್ಣ ಪಾತ್ರ ಕೇಂಡೆ ಕೇರಳ ರಾಜ್ಯಕ್ಕೆ ಪೋಯ ಮಂತ್ರದೇವತೆ ಬರ್ಪಡೆ ಬಣ್ಣ ಭೂತನು ಕಳುತ್ತಾ ಯಾನು ನಮ್ಮಂದ್ರೆ ಅತ್ತಿಯ ಯಾಲ ಭೂತನು ನಂಬೆ ರಾಜನ್ ದೈವ ಏತುಲ ಉಲ್ಲ ಆಂಡ ಎಂಕ್ ಗೊತ್ತಿಜ್ಜಂದೆ ಎನ್ನಡ ಪನಂದೆ ಮಂತ್ರದೇವತೆ ಅಯ್ಯೋ ಅರಂತರದ ಚಾವಡಿಗಳು ಕೋಪಡು ಉರ್ಕೊರೊಂದುಲ್ಲರಯ್ಯ ಕಾಂತ ವೈದ್ಯ ಈ ಮಂತಿನ ಸರಿಯಾ ಅಂದ ಕೇಳೊಂದುಲ್ಲರು ಯಾನು ಕುಂಟಾರದ ಮಣ್ಣಗೆ ಪೋಯ ಪನ್ಪುರವತಿ ಕೋಪ ಅಂದು ಅಲ್ಪಾರ್ದೊಂಜಿ ದೈವ ಕನ್ಪ ಪನ್ಪುರವೀರಿಗೆ ತಾಪತೆ ಅಂದು ಸ್ವಾಮಿ ಯಾನು ಕುಂಟಾರದ ಮಣ್ಣಗೆ ಪೋಯಿನಂದು ಅಲ್ಪಾರ್ದ ದೈವನ ಕಂತಿಲ್ಲ ಪಣ್ಣಿನ ಸತ್ಯ ಸತ್ಯ ಆಂಡಯ್ಯ ಯಾನ ದೈವನ ಕನೋಡಾಂಡೈ ಕೊಂಚ ಕಾರಣ ಉಂಡಯ್ಯ ಎಂಕುಲು ಬೆಗರು ಸೀಟಿನ ಬಂಗೋಡು ಬರೀ ಚಿನ್ನ ಪುಲೆ ಎಂಕಲ ಕೈ ಸೇರಂದ ಬಾಯಿ ಸೇರಂದನ್ನ ಪೊರ್ತುಡಿ ಎತ್ತ ಕರಿತೋಂದು ಪುನಗ ಮೃಗಕ್ಕುದಾಲ ವತ್ತನ ಪೊರ್ತುಗು ಇಜ್ಜಯ್ಯ ಕಲ್ವೇರ್ನ ಎಂಕಲೊಪ್ಪನ ಕಲ್ವೇರ್ ಏರಿಯಾ ಇನ್ನು ಕಲ್ವೇರೆಯ ಅಚ್ಚತ್ತು ತೂವಲಾತು ತೂವನು ಜನ ಎಂಗಳ ರಾತ್ರಿ ಪಗಲು ಎಂಗಳ ಕಣ್ಣಿಗೆ ಎಣ್ಣೆ ಪಾರ್ದಿ ಕಲ್ವೇರು ಕಲ್ವೇರು ಬತ್ತರಿದು ಬಣ್ಣಗ ಮೂಲ ಅರಸು ಯಾರಿಜ್ಜರ ಎರಡೋ ದಿವಸ ಬಂತಲೆಪ್ಪ ಅಯ್ಯ ಕಲ್ವೇರ್ನ ಕಾಟುಡು ಎತ ಕರಿತೊಂದು ಪುನಃ ಪೊರ್ತುಡು ಎಂಕು ತೋಜಿನ ಸಾದಿ ಕುಂಟಾರ ಮಣ್ಣುಗೆ ಪೋಡು ಅಲ್ಪರ್ದು ದೈವನ ಕನೋಡು ಒಂದು ಆಲೋಚನೆ ಬರ್ತದೆ ಓಹೋ ತುಂಬು ಪಿರ ಯೋಚನೆ ಮಲ್ತಿ ಜೀಲಕ್ಕೊಂದು ಕುಂಟಾರ ಮಣ್ಣುಗೆ ಪೋಯ ಅಪ್ಪೇನು ಪತ್ತೊಂದು ಬತ್ತಿನ ಸತ್ಯಯ್ಯ ಆಡ ಗೊಂಜಿ ಪಾತೆರ ಪನ್ಪೆ ಇರುಡ ಕೇಣಂದೆ ಪೋಯಿನೇನು ತಪ್ಪುಂದು ಒಪ್ಪು ಅಯ್ಯ ಮಂಗೆ ಮಲ್ತೆ ಮಂಗೆ ಮಲ್ತೆ ಏರಿನ ಅರೆಲಂಜಿ ಮಣ್ಣಿ ಪರುಂಡೆ ಕಾಂತು ವೈದ್ಯ ಅಯ್ಯ ಕಡೆ ತೊಂಜಿ ಪಾತ್ರ ಪಂಡ ಎಲ್ಲರೂ ತಪ್ಪಾಂಡು ಸತ್ಯ ಅಯ್ಯ ಆತ್ಮವಂಚ ಮಲ್ತನ ಕ್ಷಮೆಜ್ಜಿ ತಪ್ಪು ಮಲ್ತನ ಕ್ಷಮೆ ಉಂಟು ಏನ್ ಕೊಂಚೂರು ಕೊರ್ಲಿ ಈ ಎಂಚಿನ ಸೇಮೆ ಸೇಮೆ ತಿನ್ನು ಹೋಗಲು ಮತ್ತ ಆಂಡ ತಪ್ಪು ನೋತ್ರ ಮನುಷ್ಯತ್ವ ಲಕ್ಷಣವಿಂದ ಊರಿಗೆ ಪಂಪುನ ಅರಸು ಕಟ್ಟೆ ಮಾದ ಯಾರುಳ್ಳೆ ಸತ್ಯ ಪಂಪುಣವೇ ಪಣ್ಣವೇ ಪಾತ್ರ ನಡುತ್ತರವೇ ಸಾದಿ ಮಂತ್ರ ದೇವತೆಯನ್ನು ಕೊಡತ್ತ ಅಂದಯ್ಯ ಮಂತ್ರ ದೇವತೆಯನ್ನು ತೋಜಿನಂಚಿನ ತೋಡುಗೋಯ್ತು ದಕ್ ಅಕರದ ದೊಡ್ಡದ ಕೀಪೆಲ್ ದಕಲೆ ಬಂಗ ಅವಕ್ಕ ಅಯ್ಯ ದಕ್ ದಕ್ ಅರೆತ್ತು ಕೊರ್ಪುನಕುಲು ಸುಮಾರು ಜನ ಒಪ್ಪೇರಯ್ಯ ಹರ್ಪುನಾಯ ಆಲೋಚನೆ ಮಲ್ಪೊಡು ಕಟು ಕೊರ್ನ ಬುದ್ಧಿಲ ಬಂದು ಕೊರ್ನಿ ಪಾತಿರ್ಲ ಕಡೆ ಕದಕ್ಕೆ ಎತ್ತು ಜತ್ತಯ್ಯ ನಿನ್ನಡೆ ಕಲ್ತು ನೋಡುದಿಜ್ಜಿ ಅಂದ್ರೆ ಈ ಅರೆ ಗಾತು ಪಾತಿರ ಮೇಲೆ ಜನ ಅಂದ್ರೆ ಅರೆ ಕಲ್ಪನೆ ಯಾನ್ ನಮ್ಮೊಂದು ಬತ್ತಿರಂಚ ನಪ್ಪೆ ಮಂತ್ರ ದೇವತೆನು ತಕ್ಕೊಡೊಂದು ಕೊನೊಂದುಲ್ಲರೆ ದಕ್ಲ ಎನ್ನ ಪಾತೆರ ಒಂಜಯ್ಯ ದಾನೆ ಬೇತೆ ದಾವ ಯಾನು ಪನಯ ಆ, ಏನని పెద్దినంచుದ ಅಪ್ಪಿನ ಅಂಡಲ ಬುಡುವೆ ಆ, ಯಾನು ಪುಟ್ಟು ಬಲತಿರಂಚದ ಈ ಮಣ್ಣನ ಅಂಡಲ ಬುಡುವೆ ಆ, ಹೆಚ್ಚ ದಾಯಗಯ್ಯ ಆ, ಎಂಕು ಕಾಲ ಕಾಲಗ ನುಪ್ಪು ಕೊಡ್ದು ಆಶ್ರಯ ಕೊಡ್ದು ತಾಂಕಿನ ದೇವರೀರು ಆ. ಇರೇನಾಡಲ ಬುಡುವೆ ಯಾನು ನಂಬಿನ ಅಪ್ಪೆ ಮಂತ್ರ ಮೂರು ಯಾರ್ದಯ್ಯ ಕೊಲ್ಲು. ಕಾಂತ ವೈದ್ಯ ಅಯ್ಯ ಎಲ್ಲ ಪಾತ್ರಗ ಧಿಕ್ಕಾರ ಪೆದಿ ಅಪ್ಪೆನ ಅಲ್ಲ ಬಿಡಲಿ ಸತ್ಯ ಪೆದಿ ಅಪ್ಪೆ ಮಂಡ ಏರಿಯಾ ಜನನಿ ಜನ್ಮಭೂಮಿ ಸ್ವರ್ಗಾದಪಿ ಗಸಿ ಗಸಿ ಅಪ್ಪೆ ಗಸಿ ಗಸಿ ಇನ್ನ ಅಪ್ಪೆ ಹೆಚ್ಚಿನ ಸ್ವರ್ಗಾದಪಿ ಗರಿಯಸಿ ಹಾ ಗರಿಯಸಿ ತುಂಬಿ ಭೂಮಿನ ಪೆದಿ ಅಪ್ಪನ ಹಾ ಸ್ವರ್ಗದ ಮಿಗಿಲಿ ಅಂಚೆ ಅಪ್ಪೆನ ಮರಪ್ಪನ ಸಾಧ್ಯ ಹಾ ಅಂದ ಅಯ್ಯ ಎಲ್ಲನಾಲ ಮರಪ್ಪನ ತುಂಬಿ ಭೂಮಿನಾಲ ಮರಪ್ಪನ ಎಂಕಲ್ ಒಟ್ಟಿಗೆ ಇತ್ತದ ಎಂಕಲ್ ಬಂದು ಬ್ಯಾಂಡ್ ಬಂದು ಹೆಚ್ಚಿನ ಬಂದು ಬಂದು ಬಳಗ. ಬಂದು ಬಳಗ ಎಲ್ಲ ಹಾ. ಯಾನಿಂದೇನು ಬುಡ್ಡೆ ಮಾತಾಡ್ಲ ಕಂದೆ ಲಕ್ಕುವಾರಿ ಹಾ. ಕಟ್ಟ ಮಾಡಿದ್ರೆ ಸ್ವಲ್ಪ ತಪ್ಪು ಮಾಡ್ತಂದಿಲ್ಲಾರಿ ಅಲ್ಲ. ಕವಂತು ಬೈದೇನು ಬುಡ್ಡಿಯಾರು ಬಂಡದಿ I ಕಾಸ್ಮಾದ ಹೊಲ್ತು ಕಾಂತ ತಂದೆ ಬಲ್ಲದ ಕೊರೆ ಆನಂದ್ ದಾ ಕಡೇತ ಪಾತ್ರಕ್ಕೇನು ಕಟ್ಟೆ ಮಾಡ್ತಾ ನೀರು ದಿಕ್ಕು ಮುಗಿಂಡು ಈಲ ನಿನ್ನ ಮಂತ್ರದೇವತನ ಬಿಡುಕು ವಿಚಾರ ಉಂಡತ್ತ ಐನು ಪತ್ತೊಂದು ಉದಿಪ್ಪಿ ಸೂರ್ಯ ಕಂತ್ರದುಂಬ ಕಟ್ಟೆ ಮಾಡಬಿಡ್ತು ಆ ಫೋನಾಗ ಐವಲ್ಲ ಇಚ್ಚು ಒಂಜಿ ರೂಪಾಯಿ ಕೊಡಬೇಕು ಐವ ನಿಕ್ಲಾಂಡಲ ಪಲ್ಲಯ್ಯ ಎಂಕಲ್ಲ ಐವ ಇಜ್ಜಿ ಈರಾಂಡಲ ಪಲ್ಲಯ್ಯ ನೀರು ನಾನು ಓಡಿ ಪುಲ್ಯ ಹೋ ಬೇಗ ಹೋಗು. ನಾನು ಅಯ್ಯೋ ನಮ್ಮ ರಾಜ ಚೌಡಿಗೆ ರಾಜ ಚಾವಡಿ ಐಕುದೋಮಂತೆ ನಾನು ನಿಕ್ಲು ಸರಿ ಉಪ್ಪೋಡು ಬಂಜಿಗಣ್ಣ ಬಟ್ಟತ್ತೆ ಕಣ್ಣಿಗೆ ಬಲೆ ಹೋಯ್ ಅವಿ ನೆಂಪನ್ ಹೋಯಿನ ಮಾಡಿ ನಮ್ಮ ಚಾನೆಲ್ನಲ್ಲಿ ಬರುವ ವಿಡಿಯೋಸ್ ನಿಮಗೆ ಇಷ್ಟ ಆಗಿದ್ರೆ ಲೈಕ್ ಮಾಡಿ, ಶೇರ್ ಮಾಡಿ, ನಮ್ಮ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮನ್ನು ಬೆಂಬಲಿಸಿ. ಯಕ್ಷಗಾನ ಗೆಲ್ಗೆ.